ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 22/4/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಸರ್ವೇರ್ನ ಸದ್ಗತಿದಾತ ಒರಿ ಬಾಬಾದುಲ್ಲೆರು. ಬಾಬಾನಂಚಿನ ನಿಷ್ಕಾಮ ಸೇವೆನು ಬೇತೇರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಪ್ರಶ್ನೆ: ಹೊಸ ಪ್ರಪಂಚ ಸ್ಥಾಪನೆ ಮಲ್ಪೆರೆಗಾದ ಬಾಬಾ ಶ್ರಮ ಮಲ್ಪೊಡಾಪುಂಡು? ಉತ್ತರ: ಒರಾನೆ ಅಜಮಿಳನಂಚಿನ ಪಾಪಿಲೆನ್ಲ ಕುಡ ಲಕ್ಷ್ಮೀನಾರಾಯಣರ್ನಲೆಕ ಪೂಜ್ಯ ದೇವಿ ದೇವತೆಯಾದ್ ಮಲ್ಪುನ ಶ್ರಮ ಬಾಬಾ ಮಲ್ಪೊಡಾಪುಂಡು. ಬಾಬಾ ನಿಕುಲು ಜೋಕುಲೆನ್ ದೇವತೆಯಾದ್ ಮಲ್ಪುನ ಶ್ರಮ ಮಲ್ಪೆರು. ಒರಿನ ಮಾತ ಆತ್ಮಲು ಪಿರ ತಿರುಗುದು ಶಾಂತಿಧಾಮೊಗು ಪೋಪೆರು. ಪ್ರತಿಯೊರ್ಲ ತಮ್ಮ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತುದು ಯೋಗ್ಯ ಆದ್ ಪಿರ ತಿರುಗುದು ಇಲ್ಲಗ್ ಪೋಡಾಪುಂಡು. ಗೀತೆ ಈ ಪಾಪದ ಪ್ರಪಂಚದ ದೂರ ಲೆತ್ತೊಂದು ಪೋಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಗೀತೆನ್ ಕೇಂಡರ್. ಜೋಕ್ಲೆಗ್ ಗೊತ್ತುಂಡು ಇಂದು ಪಾಪದ ಪ್ರಪಂಚವಾದುಂಡು, ಪೊಸ ಪ್ರಪಂಚ ಪುಣ್ಯದ ಪ್ರಪಂಚವಾದುಂಡು. ಅಲ್ಪ ಒವ್ವೇ ಪಾಪ ಆದುಪ್ಪುಜಿ. ಅವು ರಾಮ ರಾಜ್ಯ, ಇಂದು ರಾವಣ ರಾಜ್ಯವಾದುಂಡು. ಈ ರಾವಣ ರಾಜ್ಯಡು ಮಾತೆರ್ಲ ಪತಿತ ದುಃಖಿಯಾದುಲ್ಲೆರ್. ಆಯಿನೆಡ್ದಾವರನೆ ಹೇ ಪತಿತ ಪಾವನ ಬತ್ತುದು ಎಂಕ್ಲೆನ್ ಪಾವನ ಮಲ್ಪುಲೆ ಪಂದ್ ಲೆಪ್ಪುವೆರ್. ಮಾತ ಧರ್ಮದಕುಲ್ಲ ಓ ಗಾಡ್ ಫಾದರ್ ಬತ್ತುದು ಎಂಕ್ಲೆನ್ ಮುಕ್ತಾದ್ ಮಲ್ಪುಲೆ, ಮಾರ್ಗದರ್ಶಕರಾದ್ ಮಾರ್ಗದರ್ಶಕಾಲೆ ಪಂಡ್ದ್ ಲೆಪ್ಪುವೆರ್. ಪಂಡ ಬಾಬಾ ಏಪ ಬರ್ಪೆರೋ ಅಪಗ ಇಡೀ ಸೃಷ್ಟಿಡ್ ಮಾತ ಧರ್ಮದಕಲೆನ್ಲ ಲೆತ್ತೊಂದು ಪೋಪೆರ್. ಈ ಸಮಯಡ್ ಮಾತೆರ್ಲ ರಾವಣ ರಾಜ್ಯಡುಲ್ಲೆರ್. ಬಾಬಾ ಮಾತ ಧರ್ಮದಕಲೆನ್ಲ ಕೂಡ ಶಾಂತಿಧಾಮೊಗು ಲೆತ್ತೊಂದು ಪೋಪೆರ್. ಮಾತ ತಲ ವಿನಾಶ ಆಯೆರೆ ಉಂಡು. ಬಾಬಾ ಮುಲ್ಪ ಬತ್ತುದು ಜೋಕ್ಲೆನ್ ಸುಖಧಾಮೊಗು ಯೋಗ್ಯ ಆದ್ ಮಲ್ಪುವೆರ್. ಮಾತೆರ್ನಲ ಕಲ್ಯಾಣ ಮಲ್ಪುವೆರ್. ಆಯಿನೆಡ್ದಾವರ ಆ ಒರಿಯಗೆ ಸರ್ವೆರ್ನ ಸದ್ಗತಿದಾತ, ಸರ್ವೆರ್ನ ಕಲ್ಯಾಣ ಮಲ್ಪುನಾರ್ ಪಂದ್ ಪನೊಡಾಪುಂಡು. ಬಾಬಾ ಪನ್ಪೆರ್ ಇತ್ತೆ ನಿಕ್ಲೆಗ್ ವಾಪಸ್ ಪೋಡಾಪುಂಡು. ಮಾತ ಧರ್ಮದಕುಲ್ಲ ಶಾಂತಿಧಾಮ ನಿರ್ವಾಣಧಾಮೊಗು ಪೋಡಾಪುಂಡು. ಅಲ್ಪ ಮಾತ ಆತ್ಮಲು ಶಾಂತಿಡುಪ್ಪುವೆರ್. ಬೇಹದ್ದುದ ಬಾಬಾ ಏರ್ ರಚಯಿತ ಆದುಲ್ಲೆರೋ ಆರೇ ಬತ್ತುದು ಮಾತೆರೆಗ್ಲ ಮುಕ್ತಿ ಅಂಚೆನೆ ಜೀವನ್ ಮುಕ್ತಿನ್ ಕೊರ್ಪೆರ್. ಆಯಿರ್ದವರ ಮಾತ ಮಹಿಮೆ ಒರಿ ಗಾಡ್ ಫಾದರ್ಗ್ ಮಲ್ಪೊಡು. ಆರೇ ಬತ್ತುದು ಮಾತೆರ್ನಲ ಸೇವೆ ಮಲ್ಪುವೆರ್. ಆಯಿರ್ದವರ ಅರೆನೆ ನೆನಪು ಮಲ್ಪೊಡು. ಸ್ವಯಂ ಬಾಬಾನೆ ತೆರಿಪಾವೆರ್ ಯಾನ್ ದೂರ ದೇಶದ ಪರಮಧಾಮದ ನಿವಾಸಿಯಾದುಲ್ಲೆ. ಮಾತೆರ್ದಲ ಸುರುಕು ವಾ ಆದಿ ಸನಾತನ ದೇವಿ ದೇವತೆದ ಧರ್ಮ ಇತ್ತುಂಡೋ ಅವು ಇತ್ತೆ ಇಜ್ಜಿ. ಆಯಿನೆಡ್ದಾವರ ಎನನ್ ಲೆಪ್ಪುವೆರ್. ಯಾನ್ ಬತ್ತುದು ಮಾತ ಜೋಕ್ಲೆನ್ ಕೂಡ ಲೆತ್ತೊಂದು ಪೋಪೆ. ಇತ್ತೆ ಹಿಂದೂ ಪಂಡ್ದ್ ಒವ್ವೇ ಧರ್ಮ ಇಜ್ಜಿ. ಮೂಲತಃ ಅವು ದೇವಿ ದೇವತಾ ಧರ್ಮ ಆದುಂಡು. ಆಂಡ ಪವಿತ್ರ ಆದ್ ಪಂದೆ ಉಪ್ಪುನ ಕಾರಣ ಅತ್ತುಂಡ ಅಪವಿತ್ರ ಆಪುನ ಕಾರಣ ನಿಕ್ಲೆನ ದೇವತೆಲ್ನ ಬದಲಾದ ಹಿಂದೂಲು ಪಂದ್ ಪಂಡ್ದ್ ಬುಡ್ಪೆರ್. ಹಿಂದೂ ಧರ್ಮ ಸ್ಥಾಪನೆ ಮಲ್ಪುನಕುಲು ಏರ್ಲ ಇಜ್ಜೆರ್. ಸರ್ವ ಶಾಸ್ತ್ರ ಶಿರೋಮಣಿ ಗೀತೆಯಾದುಂಡು. ಐನ್ ಭಗವಂತನೇ ಪನ್ಪುನೆ ಪಂತೆರ್. ಒರಿ ಭಗವಂತನೇ ಗಾಡ್ ಫಾದರ್ ಪಂದ್ ಪನೊಡಾಪುಂಡು. ಶ್ರೀ ಕೃಷ್ಣ ಅತ್ತಂಡ ಲಕ್ಷ್ಮೀನಾರಾಯಣರೆಗ್ ಗಾಡ್ ಫಾದರ್ ಅತ್ತಂಡ ಪತಿತ ಪಾವನೆ ಪಂದ್ ಪನೊಡಾಪುಜಿ. ಮೊಕುಲಂತೂ ರಾಜರಾಣಿ ಆದುಲ್ಲೆರ್. ಅಕ್ಲೆನ್ ಆ ರೀತಿ ಏರ್ ಮಲ್ತೆರ್? ಬಾಬಾ. ಬಾಬಾ ಸುರುಕು ಪೊಸ ಪ್ರಪಂಚ ರಚನೆ ಮಲ್ಪೆರ್. ಐಕ್ ಮೊಕುಲು ಮಾಲೀಕ ಆದುಪ್ಪುವೆರ್. ಎಂಚ ಆಪೆರ್ ಪನ್ಪುನೇನ್ ಒವ್ವೇ ಮನುಷ್ಯರು ತೆರಿಯೊಂದಿಜ್ಜೆರ್. ಮಲ್ಲ ಮಲ್ಲ ಲಕ್ಷಾಧೀಶ್ವರರು ಮಂದಿರನು ನಿರ್ಮಾಣ ಮಲ್ಪೆರ್. ಆಯಿನೆಡ್ದಾವರ ಅಕ್ಲೆನ್ ಕೇನೋಡು. ಮೊಕುಲು ಈಶ್ವರ ಅತ್ತಂಡ ವಿಶ್ವದ ರಾಜ್ಯನು ಎಂಚ ಪಡೆಪೆರ್, ಎಂಚ ಮಾಲೀಕ ಆಪೆರ್ ಇಂದೆನ್ ಏಪಲ ಏರ್ಲ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಇಂಚಿನ ಫಲನು ಪಡೆಯರೆ ವಾ ಕರ್ಮನು ಮಲ್ತೆರ್? ಇತ್ತೆ ಬಾಬಾ ತೆರಿಪಾಯೆರ್ ಜೋಕ್ಲೆ ನಿಕುಲು ನಿಕಲ್ನ ಧರ್ಮನು ಮರೆತುದರ್. ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ತೆರಿಯಂದಿನ ಕಾರಣ ಮಾತೆರ್ಲ ಬೇತೆ ಧರ್ಮಡ್ ಸೇರ್ದೆರ್. ಅಕುಲು ಕುಡ ತಮ್ಮ ತಮ್ಮ ಧರ್ಮಗ್ ಪಿರ ತಿರುಗುವೆರ್. ಏರ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಆದುಪ್ಪೆರೋ ಅಕುಲು ಕುಡ ತಮ್ಮ ಧರ್ಮಡೇ ಬತ್ತುದು ಬುಡ್ಪೆರ್. ಕ್ರಿಶ್ಚಿಯನ್ ಧರ್ಮದಕುಲಾದಿತ್ತೆರ್ಡ ಅಕುಲು ಕುಡ ಕ್ರಿಶ್ಚಿಯನ್ ಧರ್ಮಡ್ ಬತ್ತು ಬುಡ್ಪೆರ್. ಆ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸಸಿ ನಾಟಿಯಾಪುಂಡು. ಏರೇರೋ ವಾ ಧರ್ಮದಕುಲಾದುಪ್ಪೆರೋ ಅಕುಲು ಕುಡ ತಮ್ಮ ತಮ್ಮ ಧರ್ಮಡ್ ಬರೊಡಾಪುಂಡು. ಇಂದು ವೃಕ್ಷವಾದುಂಡು. ಇಂದೆಕ್ ಮೂಜಿ ಕೊಂಬೆಲು ಉಪ್ಪುಂಡು. ಕುಡ ಐರ್ದ್ ವೃದ್ಧಿ ಆದುಪ್ಪುಂಡು. ಈ ಜ್ಞಾನವನ್ನಂತೂ ಬೇತೇರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಇತ್ತೆ ಬಾಬಾ ತೆರಿಪಾಯೆರ್ ನಿಕಲ್ನ ತಮ್ಮ ಧರ್ಮಡ್ ಬತ್ತುದು ಬುಡ್ಲೆ. ಕೆಲವೆರ್ ಯಾನ್ ಸನ್ಯಾಸಿ ಧರ್ಮಡ್ ಪೋಪೆ, ರಾಮಕೃಷ್ಣ ಪರಮಹಂಸರು ಸನ್ಯಾಸಿನ ಅನುಯಾಯಿ ಆದುಲ್ಲೆ ಪಂದ್ ಪನ್ಪೆರ್. ಅಕುಲು ನಿವೃತ್ತಿ ಮಾರ್ಗದಕುಲಾದುಲ್ಲೆರ್, ನಿಕುಲು ಪ್ರವೃತ್ತಿ ಮಾರ್ಗದಕುಲು ಆದುಲ್ಲರ್. ಗೃಹಸ್ಥ ಮಾರ್ಗದಕುಲು ನಿವೃತ್ತಿ ಮಾರ್ಗದಕುಲ ಅನುಯಾಯಿ ಆಯೆರೆ ಎಂಚ ಸಾಧ್ಯ? ನಿಕುಲು ಸುರುಕು ಪ್ರವೃತ್ತಿ ಮಾರ್ಗದಕುಲೆಡ ಪವಿತ್ರ ಆದಿತ್ತಾರ್. ಕುಡ ರಾವಣನ ಮೂಲಕ ನಿಕುಲು ಅಪವಿತ್ರ ಆದುಲ್ಲರ್. ಈ ಪಾತೆರನು ಬಾಬಾ ತೆರಿಪಾವೆರ್. ನಿಕುಲು ಗೃಹಸ್ಥ ಆಶ್ರಮದಕುಲಾದುಲ್ಲರ್. ಭಕ್ತಿನ್ ನಿಕುಲೇ ಮಲ್ಪೊಡಾಪುಂಡು. ಬಾಬಾ ಬತ್ತದ ಭಕ್ತಿದ ಫಲ ಸದ್ಗತಿನ ಕೊರ್ಪೆರು. ಧರ್ಮನೇ ಶಕ್ತಿ ಪಂದ್ ಪನೊಡಾಪುಂಡು. ಬಾಬಾ ಧರ್ಮ ಸ್ಥಾಪನೆ ಮಲ್ಪೆರು. ನಿಕುಲು ಇಡೀ ವಿಶ್ವದ ಮಾಲೀಕಾದುಲ್ಲರ್. ಬಾಬಾರ್ದ ನಿಕಲೆಗ್ ಏತೊಂಜಿ ಶಕ್ತಿದ ಶಕ್ತಿ ತಿಕ್ಕುಂಡು. ಒರಿ ಸರ್ವಶಕ್ತಿವಂತ ಬಾಬಾನೆ ಬತ್ತದ ಮಾತೆರ್ನಲ ಸದ್ಗತಿನ ಮಲ್ಪೆರು. ಬೇತೇರ್ಲ ಸದ್ಗತಿನ ಕೊರ್ರೆ ಸಾಧ್ಯ ಇಜ್ಜಿ, ಪಡೆಯರ್ಲ ಸಾಧ್ಯ ಇಜ್ಜಿ. ಮುಲ್ಪ ವೃದ್ಧಿ ಪಡೆಯೊಂದುಪ್ಪೆರ್. ಪಿರ ತಿರ್ಗುದು ಏರು ಪೇರ್ಲ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೇರು ಯಾನ್ ಮಾತ ಧರ್ಮದಕಲ್ನಲ ಸೇವಕಾದುಲ್ಲೆ. ಯಾನ್ ಬತ್ತದ ಮಾತೆರ್ಗಲ ಸದ್ಗತಿ ಕೊರ್ಪೆ. ಸತ್ಯಯುಗಕ್ಕೆ ಸದ್ಗತಿ ಪಂದ್ ಪನೊಡಾಪುಂಡು. ಮುಕ್ತಿ ಶಾಂತಿಧಾಮೊಡು ಉಂಡು. ಐನೆರ್ದವರ ಮಾತೆರ್ದಲ ಹಿರಿಯೆರ್ ಏರಾಯೆರ್. ಬಾಬಾ ತೆರಿಪೇರು ಹೇ ಆತ್ಮಲೆ ನಿಕುಲು ಮಾತೆರ್ಲ ಸಹೋದರರಾದುಲ್ಲರ್. ಮಾತೆರ್ಗಲ ಬಾಬಾರ್ದ ಆಸ್ತಿ ತಿಕ್ಕುಂಡು. ಯಾನ್ ಬತ್ತದ ಮಾತೆರ್ನಲ ತಮ್ಮ ತಮ್ಮ ವಿಭಾಗೊಡು ಕಡಪುಡ್ರೆ ಯೋಗ್ಯ ಆದ್ ಮಲ್ಪುವೆ. ಯೋಗ್ಯ ಆವಂದೆತ್ತನ ಶಿಕ್ಷೆನ್ ಅನುಭವಿಸೋಡಾಪುಂಡು. ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತುದು ಪಿರ ತಿರುಗುದು ಪೋಪೆರು. ಅವು ಶಾಂತಿಧಾಮ ಬೊಕ್ಕ ಅವು ಸುಖಧಾಮವಾದುಂಡು. ಬಾಬಾ ಪನ್ಪೆರು ಯಾನ್ ಬತ್ತುದು ಪೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪುವೆ. ಇಂದೆಟ್ ಶ್ರಮ ಮಲ್ಪೊಡಾಪುಂಡು. ಒರಾನೆ ಅಜಮೇಲನ ಅಂಚಿನ ಪಾಪಿಲೆನ್ ಇಂಚಿನ ದೇವಿ ದೇವತೆಯಾದ್ ಮಲ್ಪುವೆ. ಯಾಪೊರ್ದಿಂಚಿ ನಿಕುಲು ವಾಮ ಮಾರ್ಗಡ್ ಪೋದಿತ್ತರೋ ಅಪಗೊರ್ದಿಂಚಿಲ ಏನಿನ್ ಜತ್ತೊಂದೇ ಬೈದರ್. ಈ 84 ಜನ್ಮದ ಏನಿ ತಿರ್ತ್ ಜಪ್ಪುನಾದುಂಡು. ಸತೋ ಪ್ರಧಾನರ್ದು ಸತೋ ರಜೋ ತಮೋ ಇತ್ತೆ ಇಂದು ಸಂಗಮಯುಗವಾದುಂಡು. ಬಾಬಾ ಪನ್ಪೆರ್ ಯಾನ್ ಒಂಜೇ ಸರಿ ಬರ್ಪೆ. ಯಾನ್ ಒವ್ವೆ ಇಬ್ರಾಹಿಂ ಅತ್ತಂಡ ಬುದ್ಧನ ಶರೀರಡ್ ಬರ್ಪುಜಿ. ಪುರುಷೋತ್ತಮ ಸಂಗಮಯುಗಟೇ ಬರ್ಪೆ. ಇತ್ತೆ ಬಾಬಾನ ಅನುಸರಣೆ ಮಲ್ಪುಲೆ ಪಂದ್ ಪನೊಡಾಪುಂಡು. ನಿಕುಲು ಮಾತ ಆತ್ಮಲು ಎನನ್ ಅನುಸರಣೆ ಮಲ್ಪೊಡಾಪುಂಡು. ಎನ ನೊರ್ಯನೆ ನೆನಪು ಮಲ್ಪ ಮಲ್ತರ್ಡ ನಿಕಲ್ನ ಪಾಪಲು ಯೋಗಾಗ್ನಿಡ್ ಭಸ್ಮ ಆಪುಂಡು. ಇಂದೆಕ್ ಯೋಗಾಗ್ನಿ ಪಂದ್ ಪನೊಡಾಪುಂಡು. ನಿಕುಲು ಸತ್ಯ ಸತ್ಯ ಬ್ರಾಹ್ಮಣರಾದುಲ್ಲರ್. ನಿಕುಲು ಕಾಮಚಿತೆರ್ದ್ ಜತ್ತುದು ಜ್ಞಾನಚಿತ್ತದ ಮಿತ್ತ್ ಕುಲ್ದರ್. ಇಂದೆನ್ ಒರಿ ಬಾಬಾನೇ ತೆರಿಪವೆರ್. ಇಂಚಿನಕುಲು ಮಾತೆರ್ಲ ಒರಿ ಬಾಬಾನ ನೆನಪು ಮಲ್ಪುವೆರ್. ಆಂಡ ಅಕ್ಲೆನ್ ಯಥಾರ್ಥ ಅರೆನ್ ಯಥಾರ್ಥವಾದ್ ತೆರಿಯೊಂದಿಜ್ಜೆರ್. ಇತ್ತೆ ನಿಕುಲು ಆಸ್ತಿಕ ಆದುಲ್ಲರ್. ನಿಕುಲು ಬಾಬಾನ ಮೂಲಕ ರಚಯಿತ ಬೊಕ್ಕ ರಚನೆನ್ ತೆರಿಯೊಂದರ್. ಋಷಿ ಮುನಿಕುಲು ಮಾತೆರ್ಲಾ ನೇತಿ ನೇತಿ ಎಂಕ್ಲೆಗ್ ಗೊತ್ತಿಜ್ಜಿ ಪಂದ್ ಪನೊಂದಿತ್ತೆರ್. ಸ್ವರ್ಗ ಸತ್ಯ ಖಂಡವಾದುಂಡು. ಕ್ರೈಸ್ತ, ಬುದ್ಧ ಮೊಕುಲು ಮಾತೆರ್ಲಾ ಒರಿ ಬಾಬಾನ ನೆನಪು ಮಲ್ಪುವೆರ್. ಆಂಡ ಅರೆನ್ ಯಥಾರ್ಥವಾದ್ ತೆರಿಯೊಂದಿಜ್ಜೆರ್. ಇತ್ತೆ ನಿಕುಲು ಆಸ್ತಿಕ ಆದುಲ್ಲರ್. ನಿಕುಲು ಬಾಬಾನ ಮೂಲಕ ರಚಯಿತ ಬೊಕ್ಕ ರಚನೆನ್ ತೆರಿಯೊಂದರ್. ಋಷಿ ಮುನಿಕುಲು ಮಾತೆರ್ಲಾ ನೇತಿ ನೇತಿ ಎಂಕ್ಲೆಗ್ ಗೊತ್ತಿಜ್ಜಿ ಪಂದ್ ಪನೊಂದಿತ್ತೆರ್. ಸ್ವರ್ಗ ಸತ್ಯ ಖಂಡವಾದುಂಡು. ಅಲ್ಪ ದುಃಖದ ಪುದರೇ ಇಜ್ಜಿ. ಮುಲ್ಪ ಮಸ್ತ್ ದುಃಖ ಉಂಡು. ಆಯಸ್ಸು ಮಸ್ತ್ ಕಡಿಮೆ ಉಂಡು. ದೇವತೆಲೆಗ್ ದೀರ್ಘಾಯಸ್ಸು ಉಪ್ಪುಂಡು. ಅಕುಲು ಪವಿತ್ರ ಯೋಗಿಯಾದುಪ್ಪೆರ್. ಮುಲ್ಪ ಅಪವಿತ್ರ ಭೋಗಿಯಾದುಲ್ಲೆರ್. ಏನಿನ್ ಜತ್ತೊಂದು ಜತ್ತೊಂದು ಆಯುಷ್ಯ ಕಡಿಮೆ ಆವೊಂದು ಪೋಪುಂಡು. ಅಕಾಲ ಮೃತ್ಯುಲ ಆಪುಂಡು. ಬಾಬಾ ನಿಕಲೆನ್ ಈ ರೀತಿ ಮಲ್ಪುವೆರ್. ನಿಕುಲು 21 ಜನ್ಮ ಮುಟ್ಟಲ ಏಪಲ ರೋಗಿಯಾದುಪ್ಪುಜರ್. ಐರ್ದವರ ಇಂಚಿನ ಬಾಬಾರ್ದ ಆಸ್ತಿನ ದೆತೊನೊಡಾಪುಂಡತ್ತೆ. ಆತ್ಮ ಏತೊಂಜಿ ಬುದ್ಧಿವಂತ ಆದುಪ್ಪುಂಡು. ಬಾಬಾ ಇಂಚಿನ ಆಸ್ತಿನ ಕೊರ್ಪೆರ್. ಅಲ್ಪ ಒವ್ವೆ ದುಃಖ ಉಪ್ಪುಜಿ. ನಿಕುಲು ಬುಲಿಪುನವು ಬೊಬ್ಬೆ ಪಾಡುನವು ಮಾತಲ ಉಂತುದು ಪೋಪುಂಡು. ಮಾತೆರ್ಲ ಪಾತ್ರಧಾರಿ ಆದುಲ್ಲೆರ್. ಆತ್ಮ ಒಂಜಿ ಶರೀರನ್ ಬುಡ್ದು ನನೊಂಜೆನ್ ದೆತೊನುಂಡು. ಇಂದು ಡ್ರಾಮಾ ಆದುಂಡು. ಬಾಬಾ ಕರ್ಮ ಕರ್ಮ ವಿಕರ್ಮದ ಗತಿನ್ ತೆರಿಪವೆರ್. ಕೃಷ್ಣನ ಆತ್ಮ 84 ಜನ್ಮನು ಭೋಗಿಸದ್ ಇತ್ತೆ ಅಂತ್ಯೊಡು ಅವ್ವೇ ಜ್ಞಾನೊನು ಕೇನೊಂದುಂಡು. ಬ್ರಹ್ಮನ ಪಗೆಲ್ ಬೊಕ್ಕ ರಾತ್ರಿ ಪನ್ಪುನ ಗಾಯನ ಉಂಡು. ಬ್ರಹ್ಮನ ಪಗೆಲ್ ರಾತ್ರಿ ಬ್ರಾಹ್ಮಣೆರ್ನ ಪಗೆಲ್ ರಾತ್ರಿ ಆದುಂಡು. ಇತ್ತೆ ನಿಕಲ್ನವು ದಿನವ ಆದುಂಡು. ಮಹಾಶಿವರಾತ್ರಿ ಪಂದ್ ಪನ್ಪೆರ್. ಇತ್ತೆ ಭಕ್ತಿದ ರಾತ್ರಿ ಮುಕ್ತಾಯವಾದ್ ಜ್ಞಾನದ ಉದಯ ಆಪುಂಡು. ಇತ್ತೆ ಸಂಗಮಯುಗವಾದುಂಡು. ನಿಕುಲು ಇತ್ತೆ ಕೂಡ ಸ್ವರ್ಗವಾಸಿಯಾದುಲ್ಲರ್. ಅಂಧಕಾರ ರಾತ್ರಿಡ್ ಮೋಸ ಪೋತರ್. ಹಣೆನ್ ಸವೆಸೆದರ್ ಪಂಡ ಹಣೆನ್ ತರೆತ್ ಬುಡ್ತರ್. ಅಡ್ಡ ಬುಡ್ದು ಕಾಸನ್ನು ಕಳೆಯೊಂದರ್. ಐನೆರ್ದವರ ಇತ್ತೆ ಯಾನ್ ನಿಕ್ಲೆನ್ ಶಾಂತಿಧಾಮ ಬೊಕ್ಕ ಸುಖಧಾಮೊಡು ಲೆತೊಂದು ಪೋಯೆರೆ ಬೈದೆ ಪಂದ್ ಬಾಬಾ ತೀರಿಪೋಯೆರ್. ನಿಕುಲು ಸುಖಧಾಮದ ನಿವಾಸಿಯಾದುಲ್ಲರ್. 84 ಜನ್ಮೊಡ್ದು ಬೊಕ್ಕ ದುಃಖಧಾಮೊಡು ಬೈದರ್. ಬಾಬಾ ಈ ಪರತ್ ಪ್ರಪಂಚೊಡು ಬಲೆ ಪಂದ್ ಲೆಪ್ಪುವೆರ್. ಇಂದು ನಿಕಲ್ನ ಪ್ರಪಂಚ ಅತ್ತ್. ಇತ್ತೆ ನಿಕುಲು ಯೋಗ ಬಲೊಡ್ದು ತಮ್ಮ ಪ್ರಪಂಚೊನು ಸ್ಥಾಪನೆ ಮಲ್ತೊಂದುಲ್ಲರ್. ನಿಕುಲು ಇತ್ತೆ ಡಬಲ್ ಅಹಿಂಸಕರಾದುಪ್ಪೊಡಾಪುಂಡು. ಕಾಮ ವಿಕಾರೊನು ನಡಪೆರೆ ಬಲ್ಲಿ. ಪೆಟ್ಟ್ ಲಡಾಯಿನ್ ನಡಪೆರೆ ಬಲ್ಲಿ. ಪೆಟ್ಟ್ ಲಡಾಯಿನ್ ನಡಪೆರೆ ಬಲ್ಲಿ. ಯಾನ್ ಪ್ರತಿ 5000 ವರ್ಷರ್ದು ಬೊಕ್ಕ ಬರ್ಪೆ. ಈ ಕಲ್ಪ 5000 ವರ್ಷದಾದುಂಡು. ಲಕ್ಷಾಂತರ ವರ್ಷದತ್ತು. ಒಂಜಿ ವೇಳೆ ಲಕ್ಷಾಂತರ ವರ್ಷದಾದಿತ್ತುಂಡ ಮುಲ್ಪ ಮಸ್ತ್ ಜನಸಂಖ್ಯೆ ಆದ್ ಬಿಡ್ತು. ಮನುಷ್ಯರು ಅಸತ್ಯನು ಪನೊಂದುಪ್ಪೆರ್. ಐನೆರ್ದವರ ಯಾನ್ ಕಲ್ಪ ಕಲ್ಪ ಬರ್ಪೆ ಪಂದ್ ಬಾಬಾ ತೆರಿಪೆರ್. ನಾಟಕಡ್ ಎನ್ನ ಪಾತ್ರ ಉಂಡು. ಪಾತ್ರ ಇಜ್ಜಂದೆ ಯಾನ್ ಎಂಚಿನಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಯಾನ್ಲ ಸಹ ನಾಟಕದ ಬಂಧನೊಡು ಉಲ್ಲೆ. ಸಮಯೊಡು ಬರ್ಪೆ. ಮನ್ಮನಾಭವ ಪಂಡ ಇಂದೆತ ಅರ್ಥೊನು ಏರ್ಲ ತೆರಿಪದ್ ಕೊರ್ಪುಜೆರ್. ಬಾಬಾ ಪನ್ಪೆರ್ ದೇಹದ ಮಾತ ಸಂಬಂಧೊನು ಬುಡ್ದು ಎನ ನೊರಿಯನ್ ನೆನಪು ಮಲ್ಪುಲೆ. ಅಪಗ ಮಾತೆರ್ಲ ಪಾವನ ಆದ್ ಬುಡ್ಪೆರ್. ಜೋಕುಲು ಬಾಬನು ನೆನಪು ಮಲ್ಪೆರೆ ಶ್ರಮ ಮಲ್ತೊಂದುಪ್ಪೆರ್. ಮುಲ್ಪ ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ಇಂಚಿನ ವಿಶ್ವವಿದ್ಯಾಲಯ ಬೇತೆ ಯಾವ ಓಲ ಇಜ್ಜಿ. ಮುಲ್ಪ ಈಶ್ವರ ಬಾಬಾ ಬತ್ತುದು ಇಡೀ ವಿಶ್ವನು ಪರಿವರ್ತನೆ ಮಲ್ಪೆರ್. ನರಕೊಡ್ದು ಸ್ವರ್ಗವಾದ ಮಲ್ಪೆರ್. ಆ ಸ್ವರ್ಗೋಡು ನಿಕುಲು ರಾಜ್ಯನು ಮಲ್ಪರು. ಇತ್ತೆ ಬಾಬಾ ತೆರಿಪೋಯೆರ್ ಎನನು ನೆನಪು ಮಲ್ಪುಲೆ ಅಪಗ ತಮೋ ಪ್ರಧಾನ ಹಿಡ್ದು ಸತೋ ಪ್ರಧಾನ ಆದ್ ಬುಡ್ಪಾರು. ಮೊಕುಲು ಬಾಬನ ಭಾಗ್ಯಶಾಲಿ ರಥವಾದುಲ್ಲೆರ್. ಬೇರಡ ಬಾಬಾ ಬತ್ತುದು ಪ್ರವೇಶ ಮಲ್ಪೆರ್. ಶಿವ ಜಯಂತಿನ ಏರ್ಲ ತೆರಿಯೊಂದಿಜೆರ್. ಆರಂತೂ ಪರಮಾತ್ಮ ನಾಮ ರೂಪೊಡ್ದು ಭಿನ್ನ ಆದುಲ್ಲೆರ್ ಪನ್ ಅಕುಲಂತೂ ಪರಮಾತ್ಮ ನಾಮ ರೂಪೊಡ್ದು ಭಿನ್ನ ಆದುಲ್ಲೆರ್ ಪನ್ಪೆರ್. ಒವ್ವೆ ವಸ್ತುಲ ನಾಮ ರೂಪೊಡ್ದು ಭಿನ್ನ ಆದುಪ್ಪುಜಿ. ಇಂದು ಭೂಮಿ ಆದುಂಡು ಪಂದ್ ಪನ್ಪೆರ್. ಪಂದಿತ್ತಂಡ ಇಂದು ಸಹ ಪುದರಾಂಡತ್ತೆ. ಭಲೆ ಆಕಾಶ ಉಂಡು ಆಂಡ ಇಂದು ಪುದರಾದುಂಡು. ಐರ್ದವರ ಬಾಬಾಗ್ ಪುದರುಂಡು ಕಲ್ಯಾಣಕಾರಿ ಭಕ್ತಿ ಮಾರ್ಗಡು ಮೇರೆಗ್ ಮಸ್ತ್ ಪುದರ್ನು ದೀತೆರ್. ಬಬುಲ್ನಾಥ ಪಂದ್ ಪನ್ಪೆರ್. ಆರ್ ಬತ್ತುದು ಕಾಮದ ಕತ್ತಿರ್ದ್ ಬುಡ್ಪದ್ ಪಾವನಾದ್ ಮಲ್ಪೆರ್. ನಿವೃತ್ತಿ ಮಾರ್ಗದಕುಲು ಬ್ರಾಹ್ಮಣೆ ಪರಮಾತ್ಮ ಪಂದ್ ತೆರಿವೆರ್. ಅರೆನೆ ನೆನಪು ಮಲ್ಪೆರ್. ಬ್ರಹ್ಮ ಯೋಗಿ ತತ್ವಯೋಗಿ ಪಂದ್ ಲೆತ್ತೊನ್ವೆರ್. ಆಂಡ ಅವು ಉಪ್ಪುನಂಚಿನ ಸ್ಥಾನ ಆಂಡ್. ಇಂದೆಕ್ ಬ್ರಹ್ಮಾಂಡ ಪಂದ್ ಪನೊಡಾಪುಂಡು. ಆರ್ ಬ್ರಹ್ಮ ತತ್ವನೇ ಭಗವಂತೆ ಪಂದ್ ಅಕುಲು ಬ್ರಹ್ಮ ತತ್ವನೇ ಭಗವಂತೆ ಪಂದ್ ಲೆಪ್ಪೆರ್. ಎಂಕುಲು ಐಟ್ ಲೀನ ಆದ್ ಬುಡ್ಪ ಪಂದ್ ತೆರಿವೆರ್. ಪಂಡ ಆತ್ಮನ ಅವಿನಾಶಿಯಾದ್ ಮಲ್ತ್ ಬುಡ್ಪೆರ್. ಯಾನೆ ಬತ್ತುದು ಸರ್ವೆರ್ನ ಸದ್ಗತಿನ ಮಲ್ಪುವೆ ಪಂದ್ ಬಾಬಾ ತೆರಿಪವೆರ್. ಆಯಿನೆಡ್ದಾವರ ಶಿವ ಜಯಂತಿ ವಜ್ರ ಸಮಾನ ಆದುಂಡು. ಒರಿನ ಮಾತ ಜಯಂತಿಲು ಕವಡೆದ ಸಮಾನ ಆದುಂಡು. ಶಿವ ಜಯ ಬಾಬನೆ ಮಾತೆರ್ನಲ ಸದ್ಗತಿ ಮಲ್ಪೆರ್. ಐರ್ದವರ ಆರ್ ವಜ್ರ ಸಮಾನ ಆದುಲ್ಲೆರ್. ಆರೇ ನಿಕ್ಲೆನ್ ಸ್ವರ್ಣಿಮ ಯುಗೊಟ್ಟು ಲೆತ್ತೊಂದು ಪೋಪೆರ್. ಈ ಜ್ಞಾನೊನು ನಿಕ್ಲೆಗ್ ಬಾಬನೆ ಬತ್ತುದು ಓದವೆರ್. ಇಂದೆರ್ದ್ ನಿಕುಲು ದೇವಿ ದೇವತೆ ಆದುಲ್ಲರ್. ಐರ್ದ್ ಬೊಕ್ಕ ಈ ಜ್ಞಾನ ಪ್ರಾಯಲೋಪ ಆದ್ ಬುಡ್ಪುಂಡು. ಈ ಲಕ್ಷ್ಮೀನಾರಾಯಣಡ ರಚಯಿತ ಬೊಕ್ಕ ರಚನೆದ ಜ್ಞಾನ ಇಜ್ಜಿ. ಜೋಕುಲು ಈ ಗೀತೆನ್ ಕೇಂದರ್. ಬಾಬಾ ಎಂಕ್ಲೆನ್ ಇಂಚಿನ ಜಾಗಡ್ ಲೆತ್ತೊಂದು ಪೋಲೆ. ಒಲ್ಪ ಶಾಂತಿ ಬೊಕ್ಕ ಸುಖ ಉಪ್ಪುಂಡು ಪಂದ್ ಪನ್ಪೆರ್. ಅವು ಶಾಂತಿ ಧಾಮವಾದುಂಡು. ನನೊಂಜಿ ಸುಖ ಧಾಮವಾದುಂಡು. ಅಲ್ಪ ಅಕಾಲ ಮೃತ್ಯು ಆದುಪ್ಪುಜಿ. ಐನೆರ್ದಾವರ ಜೋಕುಲಿನ ಸುಖ ಶಾಂತಿದ ಪ್ರಪಂಚೊಡು ಲೆತ್ತೊಂದು ಪೋಯೆರೆ ಬಾಬಾ ಬೈದೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿದ ಕ್ಲಾಸ್ ಇತ್ತೆ ನಿಕಲ್ನ ಸೂರ್ಯವಂಶಿ ಚಂದ್ರವಂಶಿ ರಡ್ಡ್ ಮನೆತನಲು ಆದುಂಡು. ಏತ್ ನಿಕುಲು ತೆರಿವರು ಬೊಕ್ಕ ಪವಿತ್ರ ಆದುಪ್ಪರು ಆತ್ ಬೇತೆ ಏರ್ಲ ತೆರಿಯೊನ್ರೆ ಸಾಧ್ಯ ಇಜ್ಜಿ. ಪವಿತ್ರ ಆದುಂಡು ಪವಿತ್ರ ಆದುಪ್ಪುನಲ ಉಪ್ಪುಜೆರ್. ಬಾಕಿ ಕೇನ್ವೆರ್ ಬಾಬಾ ಬೈದೆರ್ ಪಂದ್. ಐರ್ದವರ ಬಾಬನ ನೆನಪು ಮಲ್ಪೆರೆ ಶುರು ಮಲ್ಪೆರ್. ಅತ್ತಂದೆ ನಿಕುಲು ದುಂಬು ಪೋದು ಇಂದೆನ್ಲ ತೂಪರ್. ಲಕ್ಷಾಂತರ ಕೋಟ್ಯಾಂತರ ಜನಕುಲು ತೆರಿಯೊನೊಂದು ಪೋಪೆರ್. ವಾಯುಮಂಡಲನೆ ಆ ರೀತಿ ಆಪುಂಡು. ದುಂಬುದ ಲಡಾಯಿಡ್ ಮಾತೆರ್ಲ ಹತಾಶಾದ್ ಬುಡ್ಪೆರ್. ಮಾತೆರ್ಗ್ಲ ಟಚ್ ಆಪುಂಡು. ನಿಕಲ್ನ ಧ್ವನಿಲ ಸಹ ಆಪುಂಡು. ಸ್ವರ್ಗದ ಸ್ಥಾಪನೆ ಆವೊಂದುಂಡು. ಬಾಕಿ ಮಾತೆರ್ನಲ ಮೃತ್ಯು ತಯಾರಾದುಂಡು. ಆಂಡ ಆ ಸಮಯ ಈ ರೀತಿ ಉಪ್ಪುಂಡು. ಏರೆಗ್ಲ ತೂಕಡಿಕೆಲ ಸಹ ಇಂಚಲ ಅತ್. ಇಂದು ಮಾತಲ ಆ ಸಮಯಡು ಆಪುಂಡು ಪಂದ್ ಕೆಲವೆರ್ ಮರಣನು ಪಡೆಪೆರ್. ಎಂಚಿನ ಕಲ್ಪ ಕಲ್ಪ ಆದುಪ್ಪುಂಡೋ ಅವ್ವೇ ಆಪುಂಡು. ಆ ಸಮಯಡ್ ಒರಿ ಬಾಬನ ನೆನಪು ಉಪ್ಪುಂಡು. ಧ್ವನಿಲ ಸಹ ಕಡಿಮೆಯಾದ್ ಬುಡ್ಪುಂಡು. ಐರ್ದ್ ಬೊಕ್ಕ ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ್ ನೆನಪು ಮಲ್ಪೆರೆ ಶುರು ಮಲ್ಪರು. ನಿಕುಲು ಮಾತೆರ್ಲ ಸಾಕ್ಷಿಯಾದ್ ತೂಪರ್. ಮಸ್ತ್ ಭಯಾನಕ ಘಟನೆಲು ಆವೊಂದುಪ್ಪುಂಡು. ಮಾತೆರೆಗ್ಲ ತೆರಿದು ಪೋಪುಂಡು. ಇತ್ತೆ ವಿನಾಶ ಆಪುಂದುಂಡು ಪಂದ್ ಪ್ರಪಂಚ ಬದಲಾಪುಂಡು. ವಿವೇಕ ಪನ್ಪುಂಡು. ವಿನಾಶ ಏಪ ಆಪುಂಡು ಪಂಡರ್ಡ ಏಪ ಬಾಂಬುಗಳು ಬೂರುಂಡು ಅಪಗ. ಇತ್ತೆ ಪರಸ್ಪರ ಪನೊಂದುಪ್ಪೆರ್ ಕಂಡೀಷನ್ ಪಾಡ್ಲೆ ವಚನ ಕೊರ್ಲೆ ಎಂಕುಲು ಬಾಂಬ್ಸ್ ಪಾಡುಜ ಪಂದ್. ಆಂಡ ಈ ಮಾತ ವಸ್ತುಲು ಮಲ್ಪುನನೆ ವಿನಾಶಗಾದ್. ನಿಕುಲು ಜೋಕುಲೆಗ್ ಮಸ್ತ್ ಖುಷಿ ಉಪ್ಪುಂಡು. ನಿಕುಲು ತೆರಿದುಪ್ಪರು ಪೊಸ ಪ್ರಪಂಚ ತಯಾರಾದುಂಡು. ಬಾಬನೆ ಪೊಸ ಪ್ರಪಂಚನ್ ಸ್ಥಾಪನೆ ಮಲ್ಪೆರ್ ಪಂದ್ ತೆರಿದುಪ್ಪರು. ಅಲ್ಪ ದುಃಖದ ಪುದರ್ ಗುರುತುಲ ಸಹ ಉಪ್ಪುಜಿ. ಐತ ಪುದರೇ ಆದುಂಡು ಸ್ವರ್ಗ. ಎಂಚ ನಿಕಲೆಗ್ ನಿಶ್ಚಯ ಉಂಡು ಅಂಚನೆ ದುಂಬು ಪೋಂದು ಮಸ್ತ್ ಜನಕ್ಲೆಗ್ ಆಪುಂಡು. ಎಂಚಿನ ಆಪುಂಡು ಪಂದ್ ಅಕಲ್ನ ಅನುಭವನು ಪಡೆಯೊಡು. ದುಂಬು ಪೋಯಿಲೆಕ್ಕನೆ ಮಸ್ತ್ ಪಡೆಪೆರ್. ಮಸ್ತ್ ಅಂತ್ಯದ ಸಮಯಡು ನೆನಪುದ ಯಾತ್ರೆಡ್ಲ ಸಹ ಮಸ್ತ್ ಇಪ್ಪುವೆರ್. ಇತ್ಯಂತೂ ಸಮಯ ನಲ್ಲ ಉಂಡು. ಪುರುಷಾರ್ಥ ಪೂರ್ತಿಯ ಮಲ್ಪಂದೆ ಪೋಯೆರ್ಡ ಪದವಿ ಕಡಿಮೆ ಆದ್ ಬುಡ್ಪುಂಡು. ಪುರುಷಾರ್ಥ ಮಲ್ಪನೆಡ್ದವರ ಪದವಿಲ ಎಡ್ಡೆ ಆದ್ ತಿಕ್ಕುಂಡು. ಆ ಸಮಯಡು ನಿಕಲ್ನ ಅವಸ್ಥೆಲ ಸಹ ಮಸ್ತ್ ಎಡ್ಡೆ ಆದುಪ್ಪುಂಡು. ಸಾಕ್ಷಾತ್ಕಾರನು ಸಹ ಮಲ್ಪರು. ಕಲ್ಪ ಕಲ್ಪ ಎಂಚ ವಿನಾಶ ಆದಿತ್ತುಂಡು ಅವ್ವೇ ರೀತಿ ಆಪುಂಡು. ಏರೆಗ್ ನಿಶ್ಚಯ ಉಪ್ಪುಂಡು ಚಕ್ರದ ಜ್ಞಾನ ಉಪ್ಪುಂಡು ಅಕುಲು ಖುಷಿಟುಪ್ಪೆರ್. ಎಡ್ಡೆ ವಿಷಯ. ಖುಷಿತ ಜೋಕುಲೆ ಗುಡ್ ನೈಟ್. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಡಬಲ್ ಅಹಿಂಸಕ ಆದ್ ಯೋಗ ಬಲೊಡ್ದು ಈ ನರಕನು ಸ್ವರ್ಗವಾದ್ ಮಲ್ಪೊಡು. ತಮೋ ಪ್ರಧಾನೆರ್ದ್ ಸತೋ ಪ್ರಧಾನ ಆಪುನ ಪುರುಷಾರ್ಥ ಮಲ್ಪೊಡು. ರಡ್ಡ್. ಒರಿ ಬಾಬಾನ್ ಸಂಪೂರ್ಣ ಅನುಸರಣೆ ಮಲ್ಪೊಡು. ಸತ್ಯ ಸತ್ಯ ಬ್ರಾಹ್ಮಣೆ ಆದ್ ಯೋಗಾಗ್ನಿರ್ದ್ ವಿಕರ್ಮೊನು ಭಸ್ಮ ಮಲ್ಪೊಡು. ಮಾತೆರೆನ್ಲ ಕಾಮ ಚಿತೆರ್ದ್ ಜಪುಡಾದ್ ಜ್ಞಾನ ಚಿತೆತ ಮಿತ್ತ್ ಕುಲ್ಲಾವೊಡು. ವರದಾನ, ನಿಶ್ಚಿಂತ ಬೊಕ್ಕ ನಿರ್ವಿಕಲ್ಪ ಸ್ಥಿತಿರ್ದ್ ಸೇವೆ ಮಲ್ಪುನಂಚಿನ ಸಫಲತಾ ಮೂರ್ತಿ ಭವ. ಸೇವೆಡ್ ಸಫಲತೆದ ಆಧಾರ ನಿಕಲ್ನ ನಿಸ್ವಾರ್ಥ ಬೊಕ್ಕ ನಿರ್ವಿಕಲ್ಪ ಸ್ಥಿತಿಯಾದುಂಡು. ಈ ಸ್ಥಿತಿಟ್ ಉಪ್ಪುನಕುಲು ಸೇವೆ ಮಲ್ತೊಂದು ಸ್ವಯಂ ಕೂಡ ಸಂತುಷ್ಟ ಬೊಕ್ಕ ಹರ್ಷಿತ ಆವೊಂದು ಬೊಕ್ಕ ಐರ್ದ್ ಬೇತೆಕುಲ್ಲ ಸಹ ಸಂತುಷ್ಟ ಆದುಪ್ಪೆರ್. ಸೇವೆಡ್ ಸಂಘಟನೆ ಉಪ್ಪುಂಡೆ ಬೊಕ್ಕ ಸಂಘಟನೆಡ್ ಭಿನ್ನ ಭಿನ್ನ ವಿಚಾರ ಉಪ್ಪುಂಡೆ. ಆಂಡ ಮಸ್ತ್ ಮಸ್ತ್ ಟ್ ತಬ್ಬಿಬ್ಬಾದ್ ಬುಡೊಚ್ಚಿ. ಇಂಚ ಯೋಚನೆ ಮಲ್ಪೊಚ್ಚಿ ಏರೆನ್ಲ ಒಪ್ಪೊಚ್ಚಿ. ಏರೆನಾಂಡಲ ಒಪ್ಪೆರೆ ಬಲ್ಲಿ. ನಿಸ್ವಾರ್ಥ ಬೊಕ್ಕ ನಿರ್ವಿಕಲ್ಪ ಭಾವರ್ದ್ ನಿರ್ಣಯ ದೆತೊನ್ಲೆ. ಅಪಗ ಒವ್ವೆ ವ್ಯರ್ಥ ಸಂಕಲ್ಪ ಬರ್ಪುಜಿ ಬೊಕ್ಕ ಸಫಲತಾ ಮೂರ್ತಿಯಾದ್ ಬುಡ್ಪರ್. ಸ್ಲೋಗನ್, ಇತ್ತೆ ಸಕಾಸದ ಮೂಲಕ ಬುದ್ಧಿನ್ ಪರಿವರ್ತನೆ ಮಲ್ಪುನ ಸೇವೆನ್ ಸುರು ಮಲ್ಪುಲೆ. ಅಚ್ಚಾ ಓಂ ಶಾಂತಿ.